போடுவோம். Hey guys, welcome back my YouTube channel. ಮಾತೆಂಚುಲ್ಲಾರು ಎಂಗಲ್ ಸೌಖ್ಯಲ್ಲ ನಿಖಲ್ ಸೌಖ್ಯತೆ ಬಕ ಇನ್ನೊಂಜಿ ನಮ್ಮ ತಂದವ ಮೀನ್ದ ರೆಸಿಪಿ ಮಂತಂದುಲ್ಲ ಎಂಚ ಮಲ್ಪುನು ತಂದವ ಮೀನು ಎಂಚ ಕಟ್ಟಿಂಗ್ ಮಲ್ಪುನು ನಿಕ್ಲೆ ತುಪ್ಪವೆ ಓಕೆ ಕಿಚನ್ ದಿಕ್ಕು ಗೈಸ್ ತುಲ ಗೈಸ್ ಫೈನಲ್ ನಮ್ಮ ಒಂದು ಮೀನ್ ತೊಂಡ ಮಸ್ತ್ ಟೈಪ್ ದ ಮೀನುಂಡು ಮುರುಮೀನ್ ತುಲೆ ಕೆಂಬೇರಿ ಮಾಂಜಿ ಮುರುಮೀನ್ ಇಲ್ಯ ಕೂಲಿನಂಗುಂಡು ತುಲೆ ಕಾಂಡಾಯಿ ಉಂಡು ಪಲಾಯಿ ಮೀನುಂಡು ಬಕ್ಕ ತೇಡೆ ಉಂಡು ಫೈನಲಿ ನಮ್ಮ ಮೀನು ಪರ್ಚೇಸ್ ಮಂತ್ ದಾಂಡು ಅಲ್ಲೇ ಸ್ಕೇಲ್ ಮಂತೊಂದು ಉಲ್ಲೇರು 1 kg 200 ಗ್ರಾಮ್ ಉಂಡು ತಂದವು ಬಕ್ಕ ಇದು ಬ್ಯಾತೆಲ ಪುದರುಂಡು ಎಂಕ್ ತಂದವ ಒಂದು ಪಂಡೇರು ಅಂಚ ಆತೆ ಬಕ್ಕ ಕೆಜಿಗೆ 300 ರೂಪಾಯಿ ತುಲೆ ಎರಡ ಪಂಡೆಂಗುಲು ಪೊಡಸ್ ಎತ್ಕೊರ್ಲೆ ಕ್ಲೀನ್ ಕಟ್ ಮರ ಮಲ್ಪೊಚ್ಚಿ ಪಂಡ ಅಂಚ ಪೊಡಸ್ ರೆಡಿ ಆದ್ರೆ ಪೊಡಸ್ ಪುರದ ಎತ್ತದು ರೆಡಿ ಮಲ್ತ್ ಕಂದ ಅಲ್ಪರೆ ಕಾಲಿ ನೀವು ಲೈನ್ಸ್ ಪಾಡ್ರೆ ಮಾತ್ರ ಮುಲ್ಪ ಬಾಕಿ ಪುನು ತುಲೆ ಎತ್ ಮಲ್ಲೊಂಡಂದು 1 kg 200 ಗ್ರಾಮ್ ಉಂಡು ಮೀನೊಂದು ಒಂಜಿ ಮೀನು ಉಂಡು 1 kg 200 ಗ್ರಾಮ್ದ ಇನ್ನು ಇದು ತಂದೂರಿ ಮಸಾಲ ಬಾರ್ದು ಫ್ರೈ ಮಲ್ಪುವ ಎಂಚ ಫ್ರೈ ಮಲ್ಪುವ ನಿಕ್ಕೆ ತೂಪ ಬೇಕಾಯ್ತು ಮೀನಿಗೆ ಎಡ್ಡೆ ಖಾರ ಉಪ್ಪು ಮಸಾಲ ಒಯ್ಪರೆಗೋಸ್ಕರ ಐಕ್ ಲೈನ್ಸ್ ಪಾಡೊಂದುಲ್ಲ ಕಟ್ಸ್ ಬಾಂಡ ಎಡ್ಡೆ ಒಯ್ಪುಂಡು ಮೀನಿಂದ ಮಸಾಲ ಮೀನಿಗೆ ತುಲೆ ಇಂಚ ಪಾಡೋಡು ಆ್ಯಪಲ ಹಲ್ದಿ ಹಲ್ದಿ ಪಾಡೋಡು ಹಲ್ದಿ ಪಾರ್ದ ಎಡ್ಡೆ ಒಂದು ಮಲ್ತನ ಮೀನಿಂದ ಪುರ ಪೋಪುಂಡು ಯಾವ ಹಲ್ದಿ ಪಾರ್ದು ಓಕೆ ಹಲ್ದಿ ಪಾರ್ದು ರೆಡಿ ಅನ್ ರೈಸ್ ತುಲೆ ನಮ್ಮ ತಂದೂರಿ ಮಸಾಲೆ ಯೂಸ್ ಮಾಡ್ತದಲ್ಲ ಮೀನು ಫ್ರೈಗಿನಿ ಸ್ಪೆಷಲ್ ಫ್ರೈ ಆತೆ ಅಂಚ ತಂದೂರಿ ಮಸಾಲೆ ಯೂಸ್ ಮಾಡ್ತಂದಿಲ್ಲ ತುಲೆ ಮಸಾಲ ಮನ್ಪರ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ರಡ್ಡು ತೆತ್ತಿ ರುಚಿಗೆ ತಕ್ಕ ಉಪ್ಪು ಪಕ್ಕ ಮಸಾಲ ತಂದೂರಿ ಮಸಾಲೆ ಯೂಸ್ ಮಾಡ್ತಂದಿಲ್ಲ ಲೈಮ್ ಯೂಸ್ ಮಾಡ್ತಲ್ಲ ಲೈಮ್ ಮಸಾಲದೊಟ್ಟಿಗೆ ಮಸಾಲ ಎಡ್ಡೆ ಮಿಕ್ಸ್ ಮಾಡ್ಕೊಡು ತುಲೆ ಜಾಸ್ತಿ ನೀರು ಆ್ಯಡ್ ಮಾಡಿ ಬರಬಲ್ಲಿ ತೆತ್ತಿ ಪಾರ್ದು ಅವಿಲಿ ಅವನು ಶುಂಠಿ ಬಕ್ಕ ಬೆಳ್ಳುಳ್ಳಿನ ಗುದ್ದುದು ಪಾಡೋಡು ಮಸಾಲ ಪಾಡೋದಿಲ್ಲ ಗೈಸ್ ತುಲೆ ಮಸಾಲನ ಎಡ್ಡೆ ಕಟ್ಸ್ ಆಯ್ತು ಒಲೆಗೆ ಪೂರ ಮಸಾಲ ಎಡ್ಡೆ ಪಾಡೋಡು ತುಲೆ ಮಸಾಲಾನ ತಿರ್ಗದ್ಲ ಪಾಡೋಡು ಮೀನಿಗೆ ಪೂರ ಜಾಗಾಗ ಆಯ್ತು ಮಂಡ್ಯದ ಫೇಸ್ಗೆ ಜಾಸ್ತಿ ಪಾಡೋಡು ಚೂರು ಬಂಜಿದ ಫೇಸ್ಗೆ ಚೂರು ಜಾಸ್ತಿ ಪಾಡೋಡು ಪಂಡ ಅಲ್ಪ ಮಾಸ ಜಾಸ್ತಿ ಉಂಡತೆ ಅವು ಎಡ್ಡೆ ಒಯ್ಪೋಡು ಮಸಾಲ ಐಕೋಸ್ಕರ ಜಾಸ್ತಿ ಪಾಡೋಣ ಅಲ್ಪ ಮಸಾಲಾನ ತುಲೆ ಎಡ್ಡೆ ಮಂತದ ಪಾಡೋದಿಲ್ಲ ಬಂಜಿಗೆ ಪೂರ ಮಸ್ತ್ ಪಾಂಡ ನಮಗೆ ಎಡ್ಡೆ ರುಚಿ ಹಾಕೊಂಡು ಈಜಿನ ಮೀನು ಚಪ್ಪೆ ಹಾಕೊಂಡು ಫ್ರೈ ಮಲ್ತೇಕ ಐಕೋಸ್ಕರ ಜಾಸ್ತಿ ಕೊತ್ತಂಬರಿ ಪುದೀನ ಬಂಜಿದುಲೆ ಪಾಡೋಣ ಬಕ ಲೈಮ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್
ಫುಲ್ಲು ರೆಡಿ ಆನ್ ಗೈಸ್. ಮ್ಯಾರಿನೇಟ್ ಮಲ್ತದ್ದು ಫ್ರಿಜ್ ತುಲೆ ಎದಿಯೋಡು ಮೀನನ್ನು ಹಾಫ್ ಆನ್ ಅವರ್ ಎಡ್ಡೆ ಮಸಾಲ ಒಯ್ಪುಂಡು ಬಕ್ಕ ಹಾಫ್ ಆನ್ ಅವರ್ ಆರ್ದು ಬಕ್ಕ ಕೈಪುಡು. ಗ್ಯಾಸ್ ಆನ್ ಮಂತದ್ದು ತವನ್ ದಿಯೋಡು ತವಗು ಎಣ್ಣೆ ಪಾಡೋಡು ಬೆಚ್ಚಾದ ಬಕ್ಕ ಮೀನನ್ನು ಐಕ್ ಪಾಡೋಡು ಎಣ್ಣೆ ಬೆಚ್ಚಾದ ಬಕ್ಕ ಪಾಡೋಡು ತುಲೆ ಗೈಸ್. ಪಾಡೋದಿಲ್ಲ ಮೀನನ್ನು ಒಂಜಿ ತವ ಫುಲ್ ಬರೋದು ಮೀನೆಂದು ಲೋ ಫ್ಲೇಮ್ ಕೈ ಪೋಡು ಈ ಮೀನನ್ನು ಪಂಡ ಮಸ್ತ್ ಫ್ಲೇಮ್ ಕೈತಂಡ ಮೀನು ಕರಂಚುಂಡು. ಲೋ ಫ್ಲೇಮ್ ಇರ ಮೀನ್ಲ ಎಡ್ಡೆ ಬೇಯ್ಪುಂಡು ಮೀನು ಕರಂಚುಜಿ ಅದಕ್ಕೋಸ್ಕರ ಲೋ ಫ್ಲೇಮ್ ಕೈಪಾಲೆ ಗೈಸ್. ಫೈನಲಿ ಒಂದು ಸೈಡ್ ಮೀನು ಕಾಯಿನ್ ಗೈಸ್. ಅಂಚ ನಮ್ಮ ಪಲ್ಟಿ ಮಲ್ಪರೆ ಟ್ರೈ ಮಾಡ್ತಂದುಲ್ಲ ಪಂಡ ಮಲ್ಲ ಮೀನತೆ ತಿರ್ತು ಬೂರುಂಡು ಪಂದಲ್ಲ ನಮಗೆ ಪೋಡಿಗೆ ಒಂದುಂಡು ಅಂಚ ಜಾಗ್ರತೆ ಪಲ್ಟಿ ಮಂತಂದುಲ್ಲ ತುಲೆ. ಫೈನಲಿ ತಿರ್ಗಾ ಎಂಚಲ ಪಲ್ಟಿ ಆಂಡ್ ಕ್ಲಿಯರ್ ಅಂದಾಲ ಡ್ಯಾಮೇಜ್ ಆಯ್ತು ಮೀನು ನಿಕುಲ ಜಾಗ್ರತೆ ಪಲ್ಟಿ ಮನ್ಪುಲೆ ಈಚಿನ ಮೀನು ತೀರ್ತುಪ್ಪು ತವರ್ದು. ರೆಡಿ ಆನ್ ಗೈಸ್ ತುಲೆ ರೆಸಿಪಿ ಪೂರ ಪುದೀನ ಚಟ್ನಿ ಸಲಾಡ್ ಮೀನು ಓಪನ್ ಮಂತಂದುಲ್ಲೇರು. ಫುಲ್ಲು ರೆಡಿ ಆಗ್ತದೆ ರೆಸಿಪಿ. ತುಲೆ ಎಡ್ಡೆ ಬೇಯ್ದುಂಡು ಮೀನು ಪೂರ ತುಲೆ ಎಡ್ಡೆ ಮುಳ್ಳೊಡ್ದು ಬುಡ್ದು ಬರೋದುಂಡು ತುಲೆ ಗೈಸ್. ಫೈನಲಿ ಮೀನು ಪೂರ ಖಾಲಿ ಆಂಡ್ ಗೈಸ್. ಮುಳ್ಳು ಬಾಕಿ ಆತನು ಪುಚ್ಚೆಗೆ ಪಾಟ್ರೆ ಮುಳ್ಳು ಬಾಕಿ ಆತನ ಆತೆ ಮೀನಿಂದು ಮಾತುದಾಲಿಚಿ ಖಾಲಿ ಮುಳ್ಳು ಎಪ್ಪುನು ಸೂಪರ್ ಆತ ನಿಕುಲ ಟ್ರೈ ಮಂತ್ಲೆ ಗೈಸ್.